ದೇವರನಂತ ಬಂಗಾರದಂಚಿ ಬದುಕುಕೊಂಡು ನಿರಂತರವಾದ ಆ ಶಾರದಾ ಮಾತನ ಸೇವೆ ಮಲ್ಪರ ಕೂಡ ಯೋಗ ಭಾಗ್ಯನು ಇಡೀ ಕುಟುಂಬಕ್ಕೂ ಒದಗಾದ ಕೊಟ್ಟು ಮಾಡಿದ್ರು. ಶಾರದಾ ಮಾತೆಯ ಪಾದಾರವಿಂದಕ್ಕೆ ಗೋವಿಂದ. ದೇವಂ ಸುದಿನಂ ತದೇವ ತಾರಾಬಲಂ ಚಂದ್ರಬಲಂ ತದೇವ ವಿದ್ಯಾಬಲಂ ತದೇವ ಬಲಂ ತದೇವ. ಗ್ರಾಮದ ದೈವದೇವರು ಪ್ರತಿಯೊಂದು ನಂಬಿಕೆಯ ಆ ಮುಖ್ಯ ಪ್ರಾಣ ದೇವರನ್ನು ಅಡ್ಡಪೂರೊಂದು ಏಕಲು ಓ ಕಾರ್ಯಕ್ರಮವನ್ನು ಜಪ್ಪರೆ ಬಿದ್ದಾಡ್ದನ ಐಕ್ ನಡಪು ನಂಚಿನ ಬೂದು ಪೂಜೆ ಅಂಚನೆ ಎಲಂಜಿ ನಡಪು ನಂಚಿನ ಇಲಿ ಜಪ್ಪು ನಾವುಡ ಅಂಚನೆ ಶಾರದಾ ಮಹೋತ್ಸವದ ಆ ಜಲಕದ ಪ್ರೊಸೀಜರ್ ಅಂಚನೆ ಎಗುಲು ಆ ರೀತಿ ಎಗುಲು
ಸಹಾಯ ಬರ್ತು ಬಕ್ಕ ತನು ಮನ ಸಹಾಯ ಕೊಡ್ತೀರ ಅಕ್ಲೆಗಳಾವಡು ಅಂಚೆರೆಗಳ ಜಪ್ಪುಂಚಿ ಪಿಳಿತ ಜವನೇರೆಗಳಾವಡು ಅಂಚೆ ಬೆಂಪಿಂಚಿನ ಜವನೇರೆಗಳಾವಡು ಫೋನ್ ಹೆಚ್ಚು ಕಮ್ಮಿ ಬರದೆ ಹೊರಲು ರೀತಿಡು ಈ ಕಾರ್ಯಕ್ರಮವನ್ನು ಯಶಸ್ವಿಯಾದ ಅಂಚೆರಿ ಎಡ್ಡೆ ಪುದರ್ಲ ಕಲ್ಪಾದಿ ಈ ಸಂಘ ಸಂಸ್ಥೆಗಳ ಎಡ್ಡೆ ಪುದರ್ಲು ಕಲ್ಪಾದಿ ಈ ಸಂಘ ಸಂಸ್ಥೆಯನ್ನು ಸೂದಚಂದ್ರ ಉಪ್ಪು ಬಿಟ್ಟ ಬೆಳಗಾದ ಸ್ವಾಮಿ अरे नहीं निवेदन है किसी लोग निवेदन है
ಸುಮುಹೂರ್ತವಾಗಿ ಅಂಜನೇ ಮೆರವಣಿಗೆ ಬಿಡಾಡ್ಲಿಕ್ಕಿನ ಆ ಮುಹೂರ್ತ ಅತ್ಯಂತ ವಿಜೃಂಭಣೆ ಮಾಡಿ ಆ ಮೆರವಣಿಗೆ
ಅಶ್ಮಿತ್ ನಾಗಕನ್ನಿಗೆ ದೇವರಿಗೆ ಅಡ್ಡ ಬರುವುದು ಅಂಚಲು ನಾಗಾರಿ ಪರಿವಾರ ದೈವಗಳಿಗೆ ಅಡ್ಡ ಬರುವುದು ಇನಿ ಇರುನಪುದಾಡು ಜಪ್ಪುನಂಚಿನ ಇಲ್ಲಿ ಹೈಟ್ ಸಾಧಾರಣ ಹೆಚ್ಚು ಕಮ್ಮಿ ತಂದಿತ್ತು ಎప్పుడు ಮನ್ಕೊಂಡಿ ಹೋವಾಡಲ್ಲ ಸಪ್ಪತ್ತರ ಐದು ಮಾಪನಂತದ್ದು ಸದಾರ್ಥವಾದ ಬೇರೆ ವೆಚ್ಚರಿ ನೆಲ್ಪುನಂಚಿನ ಇಲಿಗಾಡು ನೆಲ್ಪುನಂಚಿನ ದೇವನರಿಗಾವಡ ಐತಿರೋದು ಬೆಂಕಿನಗ್ಲಿಗಾವಡ ಒಂದು ಹೊರತೆ ಎತ್ತಿರಲ್ಲ ಏನು ದೂರ ಮಂತು ಕೊಡ್ತು ಎಗ್ಲಿಕ್ಕೆ ಸದಾ ರಕ್ಷಣೆ ಬಂತು ಸದಾ ಶಕ್ತಿಗಳ ಕೊಡ್ತು ವೆಚ್ಚನೆ ಆ ಸಾಲದ ಮಧ್ಯೆ ಗೋಪಿನಂಚಿನ ಶೋಭಾಯಾತ್ರೆಗಳ ದೊಡ್ಡ ರೀತಿ ನಡಪಾದು ಅಂಚನೆ ಉಪ್ಪುನಲ್ಲ ಆಡು ತಾಸೆ ಅವತ್ತು ಹೋರಾಟ ಹೆಚ್ಚಿಗೆ ಹೆಚ್ಚು ಕಷ್ಟವನ್ನು ನಿವಾರಣೆ ದೊಡ್ಡ ರೀತಿ ನಡಪಾವನ್ನು Apa yang mau jual ya?
ಪಟೇಲ್ ದಪ್ಪನ ಪ್ರಸಾದ ತಿಕ್ಕು ಬಂದು ಇಂಚಿ ಬತ್ತಿನಿ ಬಂದು ಪನ್ಪೇರು ಅಪಗ ಭಟ್ರು ಈ ಪೊರ್ತುಡು ನನ್ನ ಮೂಲು ದಾಲಾ ತಿಕ್ಕುಜಿ ಎಂಕ್ ಪೊರ್ತು ಕಡೆಸಿಂದು ಯಾನ್ ಪಿದಾಡುವೆ ಪಂದು ಭಟ್ರು ಹೋಪೇರು ಅಂಚ ಅಜ್ಜಿಲ ಪುಲ್ಲಿಲ ಈ ರಾತ್ರಿ ಓಡೆ ಪೋಪಿನಿ ಪಂದು ರಾತ್ರಿ ಕರಿತದು ಎಲ್ಲೆ ಕಾಂಡೆ ಪೋಯಿ ಪಂದು ಅವಲೇ ರಾತ್ರಿ ಜೆಪ್ಪುವೆರು ಅಮ್ಮ ಉಂತಲೆ ಬಾಲಿಗ ಬಡವು ಬಂದು ಇಡಗು ಬತ್ತರು ಈತ ಪೊರ್ತುಡು ಬಡವಗು ತೆನಸು ಬೇತೆ ಓಲು ತಿಕ್ಕು ಈತ ದೂರ ಈ ಕ್ಷೇತ್ರಗೂ ಬತ್ತದು ಆಡಿಗೆ ಪೋಡ್ಚಿ ಬಲೆ ನಿಕ್ಲೆಗ್ ಅನ್ನ ಪ್ರಸಾದ ಪಾಡುವೆ ಸ್ವೀಕಾರ ಮಲ್ಪಲೆ ಸ್ವೀಕಾರ ಮಲ್ಪಲೆ ವನಸು ಮತ್ತಿ ಬೊಕ್ಕ ಇರೇನು ದೆಪ್ಪೋಚಿ ಆ ಇರೇನು ಯಾನೇ ದೆಪ್ಪೋಯ್ ಮನದಾನಿ ಭಟ್ರು ಬತ್ತದು ಆಶ್ಚರ್ಯ ಎಡ್ತುನಗ ರಡ್ಡು ಬಾರದೆ ಎರಡು ವನಸು ಮಾಲ್ತದು ಅಂಚನೆ ಬುಡುದು ಗೋದಿ ಪುನಃ ತೋಜುಂಡು ಏರಪ್ಪ ಒಂದು ದಾದ ಸೋಜಿಗ ಅನ್ನ ಪ್ರಸಾದ ಮುಗಿದಿನ್ನು ಪಂಡದು ಯಾನೇ ಬಾಕಿಲಿ ಪಾಡ್ದು ಪೋಯಿನಿ ಆಂಡ ಈ ರಡ್ಡು ಬಾರದೀರಟ್ಟು ಏರು ವನಸು ಮಾಲ್ತು ಇಂಚನೆ ಬುಡುದು ಪೋದಿಪ್ಪೇರು ಪಂದು ಆಶ್ಚರ್ಯ ಎಡ್ತುಪ್ಪೇರು ಕೋಡೆ ಬತ್ತಿನ ಅಜ್ಜಿಲ ಪುಲ್ಲಿಲ ವನಸು ಮಾಲ್ತದು ಈ ಇರೇನು ಬುಡುದು ಪೋದಿಪ್ಪೇರ ಅಂಚಾಂಡ ಮಗಳಿಗೆ ಈ ಅನ್ನ ಪ್ರಸಾದ ಕೊರ್ತಿನಗ್ಲು ಏರಾದಿಪ್ಪು ದಾದ ಕತೆ Pura,
Hey!